ಪಿಂಕೆಕ್ಕ ಉಂದು ಇರೆಗೋಸ್ಕರ ಯಾನ್ ಕಜಿಪು ಮಲ್ತೊಂದುಲ್ಲೆ. ಗುಡ್ ಮಾರ್ನಿಂಗ್. ಇನಿ ದಾದ ಗೊತ್ತುಂಡೆ, ಎಂತ ಕೋರಿ ಮಲ್ತೊಂದುಲ್ಲೆ. ಉಂದು ಕೋರಿ ದಾಯ ಮಲ್ಪುನ ಗೊತ್ತುಂಡೆ, ಎನ್ನ ಅಕ್ಕ ಪಂದಿತ್ತೇರು ನಿಗಳಿಲ್ಲಾಡು ಕೋರಿ ಕ ಪಂಡ ಕೋರಿ ಸಾರ್ಲ ಕೋರಿ ಸುಕ್ಕಲ ಎಂಚ ಮಲ್ಪುವಾರು ಅವೇನು ವೀಡಿಯೋ ಮಲ್ಪು ಪಂದಿತ್ತೇರು. ಸೊ ಅಂಚಾದ್ ಉಂದು ಯಾನ್ ಎನ್ನ ಅಕ್ಕಗ್ ಅಕ್ಷತಾ ಅಕ್ಕ ಉಲ್ಲೇರು, ಅರೆಗೆ ಯಾನ್ ಅರೆಗೋಸ್ಕರ ಒಂದು ವೀಡಿಯೋ ಯಾನ್ ಮಲ್ಪುನು. ಬೊಕ್ಕೊಂಜಿ ದಾದ ಪಂಡ ಅಕ್ಷತಾ ಪಂಡ ಎಂಕುಲು ಅರೆನ್ ಮೂಕೆಡ್ ಪಿಂಕಿ ಅಕ್ಕ ಪಂದ್ ಪನ್ಪಿನಿ. ಸೊ ಅಕ್ಷತಾ ಪಂಡ ಎಂಕಲೆಗ್ ಸಡನ್ ಗೊತ್ತಾಪುಜಿ. ಅರ್ನ ಫ್ರೆಂಡ್ಸ್ನಗುಲು ಪೂರ ಪೇಂಟೆಡ್ ಮಿನ್ ತಿಕ್ಕಂಡ ಅಕ್ಷತನ್ ಕೇಂಡೆ ಪನಂದು ಪನ್ನಾಗ ಎಂಕಲೆಗ್ ಅಕ್ಷತಾ ಪಂಡ ಏರ್ ಪಂತೆ ಫ್ಲಾಶ್ ಆಪಿನ ಇಜ್ಜಿ ಒಂಜಿ ಒಂಜಿ ಗಲ್ಗೆಗ್ ಬೊಕ್ಕ ಗೊತ್ತಾಪುಂಡು ಅವು ಪಿಂಕಿ ಅಕ್ಕ ಪಂದ್. ಅರೆಗೋಸ್ಕರ ಇತ್ತೆ ಯಾನ್ ಕೋರಿ ಕಜಿಪು ಮಲ್ತೊಂದುಲ್ಲೆ. ಪಿಂಕೆ ಪಿಂಕೆಕ್ಕ ಉಂದು ಇರೆಗೋಸ್ಕರ ಯಾನ್ ಕಜಿಪು ಮಲ್ತೊಂದುಲ್ಲೆ. ಕೋರಿ ಸಾರು ಕೋರಿ ಸುಕ್ಕ ನನವರ ಮಲ್ಪುನಾಗ ಐತಲ ವೀಡಿಯೋ ಮಲ್ಪುವೆ ಯಾನ್. ಎಂಕುಲು ಮಸ್ತ್ ಮಿಸ್ ಮಲ್ತೊಂದುಲ್ಲ ಇರೇನು, ಯಾಪಲ ಎಂಕುಲು ಇರ್ನ ಬಗ್ಗೆ ಪಾತೆರೊಂದೇ ಇಪ್ಪುವ. ಸೊ ಅಂಚ ತನಿಷ್ಕಲ್ಲ ಎಂಕುಲು ಮಸ್ತ್ ಮಿಸ್ ಮಲ್ತೊಂದುಲ್ಲ. ಸೊ ಅಂಚ ಈರು ಕಮೆಂಟ್ ಪಾಡ್ದಿತ್ತಾರತೆ, ಐಕ್ಕೋಸ್ಕರ ಇರೋಗೋಸ್ಕರನೇ ಕಂತುದಿತ್ತೆ ಯಾನ್ ಕೋರಿ ಕಜಿಪು ಮಲ್ತೊಂದುಲ್ಲೆ. ಅವಳ ಪಂಡ ಯಾನ್ ಯಾನ್ ತೋರ್ತು ಮಲ್ದಿಜ್ಜಿ ಕಜಿಪು, ಅಮ್ಮ ಬೊಕ ಮಾಮಿಯೇ ಮಲ್ಪುನು, ಇನಿ ಯಾನೇ ಮಲ್ಪುನು ಬಂದು ಕಜಿಪು. ಆಮೇಲೆ ಇರ್ನೊಟ್ಟಿಗೆ ಯಾನ್ ಶೇರ್ ಮಲ್ಪುವೆ, ತೂಲೆ ಒಂದು ವೀಡಿಯೋ ಕಮೆಂಟ್ಲ ಮಲ್ಪುಲೆ. ಬೊಕ ಎರೆಗಾಂಡಲ ಕೋರಿ ಕಜಿಪು ಕೋರಿ ಸಾರುಂಡು ಸಾರು ಎರೆಗಾಂಡಲ ಮಲ್ಪರೆ ಗೊತ್ತಿತ್ತಿಜಿಡ ಒಂದೇನು ವೀಡಿಯೋ ಶೇರ್ ಮಲ್ಪುಲೆ ಅಗಲಿಗ್. ಮಿಸ್ you ಪಿಂಕಿ ಅಕ್ಕ. ಇತ್ತೊಂಚೂರು ಬ್ರೇಕ್ ಅಂಚಾದ್ ಕಾಫಿ ಪರೊಂದುಲ್ಲ, ಕಾಫಿ ಯಾಪಲ ಪರ್ಪುಜಿ ಐತಾರತೆ ಅಂಚಾದ್ ಮಲ್ತೊಲಿ ಚೂರು ಒರಿನ ಪರ್ಪುನಿ. ಇತ್ತೆ ಎಂಕುಲು ರಡ್ಡ್ ಕಿಲ ಕೋರಿದ ಮಲ್ತೊಂದುಲ್ಲ. ಐಕ್ ಎಂಕುಲು ಖಾರದ ಮುಂಚಿಗೆ ತಂದ ಬ್ಯಾಡ್ಗೆ ಮುಂಚಿ. ನಿಗಲೆಗ್ ಖಾರ ಕಮ್ಮಿ ಬೋಡಿತ್ತುಂಡ ಖಾರ ಕಮ್ಮಿದ ಕುಡೊಂಜಿ ಕಿಂಜ ಮುಂಚಿ ಅತೆ ಆ ಕಿಂಜ ಮುಂಚಿ ತಿಕ್ಕುಂಡು ಅವೆಲ್ಲಗೆ ತಂದೊಲಿ. ಎಂಕುಲಂತೆ ಖಾರದ ಮುಂಚಿಗೆ ತಂದ 2 ಕೆ ಜಿಗ್ ಒಟ್ಟುಗೆ ನೆಟ್ ಎಂಕುಲು ನಲ್ಪ ಮುಂಚಿಗೆ ತೊಂದ. ನಿಗಲಿಗೆ ಏತ್ ಖಾರ ಬೋಡು ಆತು ಮುಂಚಿಗೆ ತೊಲ್ಲೆ ನಿಗುಲು. ಬೊಕ ಬೇಸೊಪ್ಪು ಬೊಕ ಕೊತ್ತಂಬರಿ ಐಡ್ ಬೊಕ ಜೀರಿಗೆ ಬೊಕ ಒಂಚೂರು ಎಡೆ ಮುಂಚಿ ಬೊಕ ಚೂರು ಮೆತ್ತೆ ಬೊಕ ಚೂರು ಸಾಸೇಮಿ ಬೊಕ 2 ಏಲಕ್ಕಿ ಬೊಕ 2 ಲವಂಗಗೆ ತೊಂದ ಐಡ್ ಬೊಕ ಚಕ್ಕೆಗೆ ತೊಂದ ಎಂಕುಲು. ಈತೇನು ಪೂರ ಪೊತ್ತುಗೆ ತಂದ ಆನೆ ಎಂಕುಲು ಯಾಕಡೆ ತೋಜಾಯತೆ ಪುಪ್ಪುನ ಪೊತ್ತಾದ್ ನನ ಉಂದೇನು ಕಡೆಯರೆ ಪಾಡ್ನು. ಬೊಕೊಂಜಿ ನೀರುಳ್ಳಿಗೆ ತಂದ ಬೊಕೊಂಜಿ ಒಂತೆ ಬೆಳ್ಳುಳ್ಳಿಗೆ ತಂದ ಬೊಕ ಒಟ್ಟು ಕಡೆಯುನ ಅವೆನ್ ಪಾಡ್ದು. ನಿಗಲೆ ಬೋಡಾಂಡ ನೀರುಳ್ಳಿನ ಪೊತ್ತುದ್ಲಗೆ ತನೊಲಿ ಬೊಕ ಇಂಚಲ ಪಾಡೊಲಿ. ಎಂಕುಲು ಪೊತ್ತುದ್ಗೆ ತಂದುಜ, ಎಂಕುಲು ಇಂಚೆನೆ ಪಜ್ಜಿಯೇ ಪಾಡೊಂದುಲ್ಲ. ನಿಗಲೆಗ್ ಎಂಚ ಬೋಡು ಪೊತ್ತುದ್ಲಗೆ ತನೊಲಿ ಪಜ್ಜಿಲ ಪಾಡೊಲಿ. ನನ ಉಂದೆನ್ ಕಡೆದ್ಗೆ ತನ್ಗ ಎಂಕುಲು ಒಂಜಿ ತಾರಾಯಿಗೆ ತೊಂದ ಈತ್ ಮಲ್ಲ. ನಿಗಲೆಗ್ ಪೇರ್ ಬೋಡಾಂಡ ಪೇರ್ಲ ಎಂಕುಲು ಪೇರ್ಗೆ ಇಪ್ಪುಜ, ನಿಗಲೆ ಪೇರ್ ಬೋಡಾಂಡ ಪೇರ್ಲ ಗೆಪ್ಪೊಲಿ. ಕಡೆನಾಗ ತಾರಾಯಿ ಕಮ್ಮಿ ಮಲ್ತುದು ಬೊಕ್ಕ ಉಂದು ಪೇರ್ ಗೆಪ್ಪರೆಗ್ ನಿಗುಲು ಒಂಚೂರು ಜಾಸ್ತಿ ಪಾಡೊಲಿ. ಕಡೆನಾಗ ಒಂತೆ ಕಮ್ಮಿ ಮಲ್ಪೊಡು ನಿಗುಲು ತಾರಾಯಿ ಪೇರ್ ಗೆಪ್ಪುವರ್ಡ. ಆಂಡ ಬೊಕ ದಾದ ಗೊತ್ತುಂಡೆ, ಪೇರ್ ಗೆಪ್ಪುನಾಂಡ ಸಾಮಾನು ನಿಗುಲು ಪೇರ್ ದೆಪ್ಪುನಾಂಡ ಪೇರ್ದ ವಾಸಿ ಐಕ್ ಮುಂಚೆ ಸಾಮಾನು ಬೂರೋಡ್ಗೆವೆ ಇಜಿನ ಎಡ್ಡೆ ಆಪುಜಿ. ಎಂಕುಲು ಪೇರ್ ದೆಪ್ಪುಜ, ಖಾಲಿ ತಾರಾಯಿ ಕಡೆದು ಪಾಡ್ನು. ಇತ್ ಮಲ್ಲ ತಾರಾಯಿ ರಡ್ಡ್. ಎಂಕುಲು ದಿಕ್ಕೆಲ್ಡ್ ಕೋರಿದ ಕಜಿಪು ಮಲ್ತೊಂದುಲ್ಲ. ಇತ್ತೆ ಬಿಸಾಲೆ ಬೆಚ್ಚ ಆನಗ ಎಣ್ಣೆ ಪಾಡ್ದ, ಎಣ್ಣೆ ಬೆಚ್ಚ ಆಯಿ ಬೊಕ ಸಾಸೇಮಿ ಪಾಡ್ನು. ಮತ್ತೆ ಸಾಸೇಮಿ ಪಾಡಿಯ, ಸಾಸೇಮಿ ಪಾಡಿ ಬೊಕ್ಕ ಒಗ್ಗರ್ಣೆಗ್ ಬೇಸೊಪ್ಪು ಬೊಕ್ಕ ನೀರುಳ್ಳಿ ಪಾಡ್ನು ಒಗ್ಗರ್ಣೆಗ್. ನೀರುಳ್ಳಿ ಫ್ರೈ ಆಯಿ ಬೊಕ್ಕ ಐಕ್ ಕೋರಿ ಪಾಡ್ಲೆ, ಕೋರಿ ಪಾಡ್ದು ಬೊಕ ಉಪ್ಪುಲ ಪಾಡ್ಲೆ. ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತುದು ಬೇಯರೆಗ್ ದೀಲೆ. ಎಂಕ್ ಅವು ಕೋರಿ ಪಾಡ್ನ ವೀಡಿಯೋ ಮಲ್ಪರೆಗ್ ಎಂಕ್ ಅವು ಮಿಸ್ ಆಂಡ್. ನನ ಐನ್ ಮಿಕ್ಸ್ ಮಲ್ತುದು ಬಾಯಿ ಮುಚ್ಚಿ ದೀಪಿನಿ. ಅವಂತೆ ಬೇಯ್ಯಾಡು ನೀರು ಪಾಡೊಡ್ಚಿ, ಅವು ನೀರು ಬುಡ್ಪುಂಡು ಕೋರಿ. ಇತ್ತೆ ಬೇಯಡ ಒಂತೆ ಸಿಗೆ ಬತ್ತುಂಡು. ಚೂರು ಅರೆಪು ಪಾಡ್ದ, ಚೂರು ಅರೆಪು ಬೇಯಡ್ ಪಂದು ಬೊಕದ ಒಂದು ದಿನ ಅರೆಪು ಬೊಕ ಪಾಡುವ. ಇತ್ತೆ ಚೂರು ಅರೆಪು ಪಾಡ್ದ ಬೇಯರಿಗೋಸ್ಕರ. ಬೊಕ ಒಂಜಿ ಕೊದಿ ಬತ್ತ ಬೊಕ ನಮ್ಮ ಒಂದು ದಿನ ಅರೆಪು ಪೂರ ಪಾಡೋಡು. ಇತ್ತೆ ಅರೆಪು ಪಾಂಡು ಒಂದು ದಿನ. ಬೊಕ ನಿಗಲೆಗ್ ಏತ್ ನೀರು ಬೋಡು, ಏತ್ ದಪ್ಪ ಬೋಡು ಬೊಕ ತೂದು ಪಾಡ್ಲೆ. ಬೊಕ ಉಪ್ಪು ತೂಲೆ. ಫಸ್ಟ್ ನಮ್ಮ ಉಪ್ಪು ಪಾಡ್ದು ಉಪ್ಪುವ, ಬೊಕ್ಕ ಉಪ್ಪು ತೂದು ಬೊಕ ಉಪ್ಪು ಪಾಡ್ಲೆ. ಬೊಕ ಬೇಯಾಡ ಅಡೆಗೆ ತುಲೆ ನಿಗಲೆಗ್ ತುಲೆ ಎಂಕಲೆ ಏತ್ ಹದ ಬೋಡು ಆತ ಹದ ಮಲ್ತ. ನನ ಬಾಯಿ ಮುಚ್ಚಿ ದೀಪಿನಿ. ಬಾಯಿ ಮುಚ್ಚಿ ದೀದು ಕೊದಿಂಡ ಅಡೆಗ್ ಕೋರಿದ ಕಜಿಪು ರೆಡಿ ಆಪು. ಉಪ್ಪು ಪಾಡ್ಲೆ ನಿಗುಲು ಉಪ್ಪು ತೂದು. ಕುಚ್ಚತೆ ಕೋರಿ ಕಜಿಪತೆ ಅಂಚ ಬರೀ ಇಟ್ಕುಡು ಉಂಡು ಅಂಚಿಂಚಿ ಪೋಪುಜಿ. ಗಂಟು ಏ ಗಂಟು ಗಂಟು ಏ ಗಂಟು ಗಂಟು. ಸೈಡ್ ಕೊದಿ ಒಂದುಂಡು ಕೋರಿ ಕಜಿಪು ಆಂಡ್. ಲಾಸ್ಟ್ ಕೊದಿನ್ನ ಆಂಡ್ ಕೋರಿ ಕಜಿಪು. ಫೈನಲಿ ಕೋರಿ ರುಟ್ಟಿ ರೆಡಿ ಆಂಡ್. ಪಿಂಕಕ್ಕ ಇರೆಗ್ ಕೋರಿ ರುಟ್ಟಿ ರೆಡಿ ಮಲ್ತೆ. ಇರ್ನ ಪರವಾದ್ ಯಾನೆ ತಿನ್ಪೆ. ಓಕೆ, ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುಗ.